ಪಾಲೆ ಪಪಾ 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 ಪಾ ಬಲದಲ್ಲಿ ಪಾಲೆ ಪಪಾ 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 ಪಾ. ಮಾತೆರೆಗ್ಲ ಸೋಲ್ಮೆಲು ಬಂದಲೆ ಒಂಜಿ ಪಾತೆರ ಉಂಡು ನಮ್ಮ ತುಳುನಾಡು ದಾಖಲೆಗೆ ಪಂಡ ತುಳುವೆರೆಗೆ ಸರಿಕಟ್ಟು ನೆರ್ರೆಲ ಗೊತ್ತುಜಿಗೆ ದೆಪಂಡ ನಮ್ಮ ರಾಜ್ಯನೇ ತೂಣುಂದಂಡ ಬೇತೆ ಬೇತೆ ಕಡೆಟ್ಟು ಬಾಯಿ ಬತ್ತಿಲಕ ಅತ್ತಂದಂಡ ಕಿಬಿಟ್ಟಿಗೆ ಏನಾರ ಒಂದಿನ ಸಬ್ದೊಲೆಡ್ ನೆರ್ಪೇರು ನಮ್ಮ ತುಳು ತಕ್ಕುಲು ನೆರ್ಪಿನ ಬಾರಿ ಕಮ್ಮೆ ದೆಪಂಡ ತುಳುವೆರ್ನ ಮನಸ್ಸು ಮೆತ್ತನೆ ಮನಸ್ಸು ಎಂಚ ಮೆತ್ತನೆ ಪಂಡ ತುಳುವ ಪೆಲಕಾಯ್ದ ಲೆಕ್ಕ ಮೆತ್ತನೆ ಮನಸ್ಸು ದಕ್ಕುಲು ಅಂಚಾತ್ರನೇ ತುಳುವೇರು ಪಂಡಿನ ಪುದರ್ ಬೈದಿನ ಒಂಜಿ ಪಾತೆರ ಉಂಡು ಒಂಜಿ ಚರ್ತ ಉಂಡು ಅವು ಎಂಚಿನ ನೆಪ್ಪಡು ತುಳುವೇರು ಕೊಡೋರಿಯಾಗ ಕಂತನೆದ ಪಾತೆರಡು ಉಡಲಿಗೆ ಬೇನೆ ಮಲ್ಪನಕ್ಲತ್ತು ಕೊಡೋರಿಯಾಗ ಒಂಜಾತ್ ತೆಲಿಕೆ ಪುಟ್ಟವನಕಲು ಕುಸಾಲು ಕುಸಲು ಗಮ್ಮತ್ತು ಮಂಗು ಮಸ್ಕಿರಿ ಮಲ್ಪನಕಲು ಅಂಚಾತ್ರ ತುಳುವೆರ್ನ ಈ ಕುಸಾಲನ ಒಂಜಿ ಮಲ್ಲ ಅಂಗನಡು ಕನ್ನಡು ಅಂಚಿತ್ತಿನ ತುಳುತ್ತ ಕುಸಾಲ್ದ ಕಲಾವಿದರಿಗೆ ಲೋಕ ಮಾನಾದಿಗೆ ತಿಕ್ಕೋಡು ಪನ್ಪಿದೆಟ್ಟಿಡು ವಿಜಯನಾಥ್ ವಿಠಲ್ ಚೇಟ್ರು ನಮ್ಮ ಟಿವಿದ ಒಟ್ಟು ಸೇರೊಂದು 4 ವರ್ಷದ ದುಂಬು ಉಂಡು ಮಲ್ದಿನ ಮೊಡಿದಿನ ಲೇಸೆ ಬಲೆ ತೆಲಿಪಾಲೆ ಇನಿ ಈ ಬಲೆ ತೆಲಿಪಾಲೆ ಏತ್ ಗೆಲ್ಮನ ತೂತುಣೊಂದು ಪಂಡ ಖಾಲಿ ಅಂತರ್ಜಾಲೋಡೆ ಯೂಟ್ಯೂಬ್ಡೆ 2.25 ಕೋಟಿ ಜನ ತೂತೇರು ಪಂಡ 2.75 ಲಕ್ಷ ಜನ ಅವನು ತೂತಿನ ಅತ್ತಂದಣ ಹಿಟ್ಸ್ ಆತಿನ ಒಂಜಿ ದಾಖಲೆ ಉಂಡು ಈ ದಾಖಲೆ ಇಡೆಗೆ ಓಡಿದಿಜಿ ನನಲಾತ್ ಪೋವೊಂದುಂಡು ನನ್ನ ದುಂಬಗೆ ಕೆಲವೇ ದಿನ 5 ಕೋಟಿ 10 ಕೋಟಿಲ ಆವು ನಿಕಲ ಮಾತೆರ್ನ ಆಶೀರ್ವಾದ ಇತ್ತಂದ ಬಂದಲೆ ಅಂಚಿತ್ತಿನ ಪೆರ್ಮೆದ ತುಳುನಾಡದ ಈ ಬಲೆ ತೆಲಿಪಾಲೆ ಕುಸಲ್ದ ಪಂಥದ 5ನೇ ಹೆಗ್ಗೆಡ್ ನಮೋಲ್ಲ 5ನೇ ಹೆಗ್ಗೆದ ಅಜಪ್ಪುನ ಸುತ್ತುಡುಲ ಬಂದಲೆ ಈ ಒಂಜಿ ಎಸಲ್ 5ನೆಕ್ಲ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತೇರು ಕೃಷ್ಣಜಯ ಪಾಲೆಮಾರ್ ಮೇರ ಮುತಾಲಿಕೆದ ಕಲ್ಪು ಬರವದ ಒಂಜಿ ಸಂಸ್ಥೆ ವಿಕಾಸ್ ಪದವಿ ಪೂರ್ವ ಕಾಲೇಜ್ ಅಂಚರ ಪುದರೆ ವಿಕಾಸ್ ಕಾಲೇಜ್ ಬಲೆ ತೆಲಿಪಾಲೆ ಕುಸಲ್ದ ಪಂಥ ಎಸಲ್ 5 ಈ ಒಂಜಿ ಲೇಸಿಗೆ ಮಲ್ಲ ಮಟ್ಟಡ್ ತೆರಾಣ ದಿಂಜಾದಿನಕುಲು ಬಲಕೂಟಾದಿನಕುಲು ಡೈರಿ ಡೇ ಐಸ್ ಕ್ರೀಮ್ ಸಂಜನೆ ಸಿಟಾಡೆಲ್ ಡೆವಲಪರ್ಸ್ ಮರ್ಗಿಲ್ದ ಸಹಕಾರ ಒತ್ತು ಸಹಕಾರ ಕೊಡ್ತೇರು ಅರುಣ ಮಸಾಲಾ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅಂಚನೆ VS ವೆಂಚರ್ಸ್ ಮಕ್ಕಳಿಗೆ ಮಾತೆರೆಗ್ಲ ಸೊಲ್ಮೆನ ಪನಂದು ಒತ್ತುಡು ಮರ್ಗಿಲ್ಡ್ ಸಹಕಾರ ಕೊಡ್ತಿನ ಕುಡಲಾತ್ ಸಂಘ ಸಂಸ್ಥೆ ಕಲೆಗೆ ಸಹಕಾರನು ಪನಂದು ಇನಿತ್ತ ಈ ಯಜ್ಞನ ಶುರು ಮಲ್ತೊಂದಲೆ ಬಂದಲೆ ನಮ್ಮ ದುಂಬುಡು ತುಳುನಾಡು ಕೂಡು ಕುಟುಂಬ ಎತ್ತಿನ ಒಂಜೆ ಇಲ್ಲಡು 25 ಜನ ಎತ್ತೇರು ಅಂಚಿನಲ್ಪ ಒಂಜಿ ಎಡ್ಡೆ ಮಿಲ್ಲಿ ಆಪಿನ ಪೊರ್ತುಡು ಒಂಜಿ ಲೇಸು ದೆಪ್ಪುಣುಂದಾಂಡ ಇಲ್ಲದೊಕ್ಕಲೆ ಒಟ್ಟು ಸೇರೊಂದು ಕೈ ಪುಗಿಲು ಕೊರೊಂದು ಮಾತೆ ಕೆಲಸೊಡ್ಲ ಸಾಕಾರ ಮಲ್ತೊಂದೇರು ಅಟಿಲ್ದ ಬೇಲೆಡ್ಲ ಪಿದೈದ ಕಲೆ ಪನ್ಪಿನ ಕ್ರಮ ಇತ್ತಿಜಿ ಇಲ್ಲದಕ್ಕಲೆ ಅಟಿಲ್ ಮಲ್ತೊಂತಾರೆ ಅಂಡ್ ಇತ್ತೆ ಎಲ್ಲಿ ಒಂಜಿ ಕೆಲಸ ಮಲ್ಪುಂಡಲ ಒಂಜಿ 10 ಜನಕ್ಕೆ ಬಲಸುಂಡಲ ಪಿದೈದ ಕನ್ಪಿನ ವ್ಯವಸ್ಥೆ ಇಡುಲ್ಲ ಐಕಂದೆ ಕ್ಯಾಟ್ರಿಂಗ್ ದಕುಲೇರು ಅಂಚಿತ್ತಿನ ಕ್ಯಾಟ್ರಿಂಗ್ ದ ವ್ಯವಸ್ಥೆ ಇಡಿನಿ ನಮ್ಮಲ್ಲ ಇನ್ನು ವಿಚಾರದಾದಂದ ಮಂಡ ಕ್ಯಾಟ್ರಿಂಗ್ ಮಲ್ಪುನ ಒಂಜಿ ದನಿ ಅಮ್ಮೆರೇನೆ ಬೆನ್ಪವನು ಅಮ್ಮೆರೇನೆ ದೇವರ ಲೆಕ್ಕ ತೂತಿನ ಒಂಜಿ ಸಂಪ್ರದಾಯದ ಕುಲ್ನಮ ಅಮ್ಮೆರೇನೆ ಈ ಕ್ಯಾಟ್ರಿಂಗ್ ಇಡಿ ಬೆನ್ಪವನೆತ್ತ ನಡುಟ್ ಎಂಚ ಕುಸಲ್ ಕಾನೋಲಿ ಪನ್ಪೇನೇನು ಸಾಯಿ ಕಲಾವಿದರು ಮುಲ್ಕಿ ಮೊಕಲು ನಮ್ಮ ದುಂಬದ ಕಡೆ ದೇವರೆಲ್ಲರೂ ಎದುಕೊಲ್ಲೆ ಇಕ್ಕಾಯ್ಟ ಆಟಿದ ಒಟ್ಟುಗು ಬಣ್ಣ ಬಣ್ಣನೆ ಬೈರಸ್ ಪೂರ್ಣ ಮಾರೆ ಎಂಚಿಲ ಬನ್ಪಿಡಿ ಶಾಮಿಯಾನದ ಶಾಮಿ ಎನ್ನ ಸ್ಕ್ವೇರ್ ಫೀಟ್ ಲೆಕ್ಕ ನೇ ಮಾತೆರ್ಲ ಬಂಡೇರು ಒಂಜಿ ಶಾಮಿಯಂತ ಬಿಸ್ನೆಸ್ ಪಾಡ್ನಿ ಶಾಮಿಯಾನ ಇರೇ ಪತ್ತುಂಡು ಕರ್ಬ ಇರೇ ಪತ್ತುಂಡು ಮಂಡೇರಿ ಯಾನ್ ಕರ್ಬ ಪತ್ತುಂಡ ತೂಕ ಅಂದು ಪೋಯೆ ಕರ್ಬ ಬತ್ತಿಜಿ ಕರ್ಬೋಗೆ ಮಣ್ಣು ಬತ್ತೀನಿ ದಾದ ಅಲ್ಪನ ಮಲ್ಲೆ ಆಂಡೆಲ್ಲ ಬಿಜಿ ಲೈಫು ಬರ್ಸೋಡೊಂಜಿ ಸಾಮಿನ ವಯಸ್ಸೊನ್ಗೆ ಅಂದು ಬಿದಾರ್ತೀನಿ ಅಂತಿಂಚು ಪೋಪೆ ಈ ಫೋನ್ ಕುಲ್ತಾ ಇರಂಡಿ ಮರಣಿ ರಾತ್ರಿ ಜೈತ ಮಾರೆ ಈ ಫೋನ್ ವೈಬ್ರೇಷನ್ ಪೆಟ್ಟಿಗೆ ರಡ್ಡಿ ಚಡ್ಡಿ ಬರಿದು పోతుంది ದಾದ ಮಲ್ಪುಡು ಆಂಡಲ ನಮ್ಮ ಮೇಂಟೈನ್ ಮಲ್ಪುಡು ಕಾಲ್ ವನ್ನ ಬತ್ತು ಹಲೋ ಅಂದು ಶಾಮಿಯಾನದ ಶಾಮಿ ಎನ್ನ ಸ್ಕ್ವೇರ್ ಫೀಟ್ ಲೆಕ್ಕ ಓ ಯಾತವಣ್ಣನ ಪಲ್ಲೆ ಅವೇ 4 ಗಂಟೆ ಬರ್ತು ಈರಾಗಿ ಸಾಮ್ಯಾನ ತಪಾಡ್ರೆ ಅತ್ತೇ ದನಿ ಯಾನಂಜಿ ಫನ್ಪೆ ಬೇಜಾರು ಮಲ್ಪೊಡ್ಚಿ ಬರ್ಸದ ಸೀಸನ್ ಬರ್ಸೋಗು ಸಾಮ್ಯಾನ ಉಂತಂದಿ ನಮ್ಮಂಜಿ ತಗಡ್ ಬಂಡೆ ಎಂಚ ಬಯ್ಯನಗ ಮುಗಾಲ್ ತೆಲಿ ಉಂಡ ಸರಿ ಅಂಚಂಡ ಸಾಮ್ಯಾನನಿ ಪಾಡ್ಗ ಯಾನೊಂಜಿ ತಗಡಿಡ್ದ ಅಲ ಮಲ್ಪುಗಂದಿ ಆಜಿ ಬಿಡಿ ಸಯಾನ ಬಿಡಿ ಯಾನ್ ಅಂಚಿಂಜಿ పోదు ಸಾರ್ತಾವು ಮುಟ್ಟು ತರದಿಂಡಿಯೇ ಮುಟ್ಟು ತರದಿನ ಆತಲ್ಲ ಸ್ಲಿಪ್ಪರ್ ಬಾರ ಕಡಿದನು ಅವೆನ್ನ ಮಾತಾಡ್ತೊಂಡ್ರ ಅಪ್ಪಜಿ ಎಂತಾನಲ್ಲ ಮತ್ತೆ ಸರಿ ಮಲ್ಪಗ ಇತ್ತೊಂದು ಆರ್ಡರ್ ಬೋರಂಡು ಶ್ಯಾಮ ದಾದ ಅನ್ಪುನು ಅವನ್ನಿ ಮುಟ್ಟದ ಬಾರ ಕಡಿದಿನಿ ತಿಕ್ಕಾಮು ಸಂತದಗೆ ತೊಂಡೆ ಎತ್ತ ದಿನ ಬಾಳಿಕೆ ಬರ್ಪುಜವು ಸಂತದನ್ನದಾನಿ ವೈತನ್ನದಾನಿ ಫಾರಂ ಕಾರ್ಗೆದೆ ಅಬ್ಬಾ ಐಟ್ಲ ಒಂಜಿ ಕುರ ಪಟ್ಟು ಬಿಡ್ಪು ಜರತ ಶ್ಯಾಮದನಿ ಇರು ಶ್ಯಾಮದನಿಯ
ದಾದ ದನಿ ಎಂಚಿನ ಮಾರ್ರೆ ನಿಕ್ಕೊಂಜಿ ಪನ್ನಗ ಬಂದ್ ಬರ್ರೆ ಅಬುಜ ಈನೆ ಬಂದು ಬರ್ರೆ ಈರ್ದಾನೆ ಅಲ್ಲಿ ಮೇಸ್ಟ್ರಿ ಅಂದಾನೆ ಸ್ಟೂಡೆಂಟ್ ಅತ್ತು ಮಾರ್ರೆ ಎಂಚಿನಲ್ಲ ವಾಡು ಬನ್ನಗೊಂಜಿ ಬಂದ್ ಬರ್ಪಿನವು ಕಾಮನ್ ಸೆನ್ಸ್ ಈನ ಕಾಮನ್ ಸೆನ್ಸ್ ಒಂಜಿ ಚಪ್ಪಲ್ಗೆ ತಂದ್ರೆ ಯೋಗ್ಯತೆ ಜೀಡ ಬೇಜಾರಾಪ ನಿಂಗೆ ಬನ್ನಗ ಮರಲೆ ಮೇನಿಕ್ ಅವು ಎನ್ನನ ಚಪ್ಪಲು ಬಗೆರ್ನ ಅವು ಪಪ್ಪ ನಮ್ಮೆ ಪಪ್ಪನಲ್ಲ ಮಲ್ಲೆ ಜೀತ ನಾಂಕ ಸಾಮೇನ ಬರ್ರೆ ಒಳು ದೇವಸ್ಥಾನ ನೋಡು ಬಗ ಈ ಚಪ್ಪಲ್ ಪತ್ತೊನ್ಲಿ ಅವಳು ಬುಡ್ಕ ಅವಳು ಇತ್ತನೆ ಚಿಕ್ಕವಂಬರ್ಕ ಎಂಟಿನ ಐಡಿಯಾ ಮೇ ಐಕ್ಯ ನಾನು ಬರೀತಿದೀವಿ ಒಂದಿನಿ ಆಯ್ತು ಎಂಕ್ ಬೇಜಾರಾಪ ನಾನು ಈತಿ ಹೆಲ್ಪ್ ಮಲ್ಪೆ ಎಂಕ್ ಸತ್ಯ ಇಡ ಬೇಜಾರಾಪ ಎಂಜಿನಕ್ಕೆ ಮೇ ಬೇಜಾರು ಬಕ್ಕೆ ನಾನು ಕುರಾ ಬಟ್ಟೆ ಕಟ್ಟು ನಿಂಗೆ ನಾಚಿಕೆ ಆಪ್ಜೆ ಹೇಳ ಮಕ್ಕುರ ಹಾ. ಬಾರಿ ಮಾತಾಡುವ ಹಾ. ಕೈ ತುಂಬ ಸಂಬಳ ಕೊಟ್ಟು ಜನಕ್ಕೆ ಇತ್ತ ಬಾರಿ ಕುಬಾಲ್ ತುದು ಮಾತಾಡುವ ಮಗ್ಗ ಎಂಚ ಬಾರಿ ಕುಬಾಲ್ ತುದು ಮಾತಾಡುವ ಕುಬಾಲ್ ತೂಪಿ ನಾನು ಮರನೇ ಬಿಡ್ತೆ ಹೌದೇ ಮರ ನೀನ ಬಂಡಾರ ಸಾಮೇನ ಕಟ್ನಾಗ ಕಂಬ ಬತ್ತೋನು ಯಾನ ಸಾಮೇನ ಕಟ್ಟುವೆ ಬಂಡ ಪಂಡೆ ಕಂಬ ಎನ್ನ ಕೈಟ್ ಕೊರಿಯಾರು ಸಾಮೇನ ಕಟ್ಟಾರ ಮಿತ್ತು போயார் போயே. ನನ್ನ ಸಾಮೇನ ಎಂಚ ಕಟ್ಟುವರಂದು ಮಿತ್ತು ತೂತಿ ಒಂಜಿ ಕಟ್ಟಿ ಬರಲಿ ಯೋಗ್ಯತೆ ಜತಿ ನಮ್ಮ ಐಕ್ಯನ ಮಂಟಿನ ದಾಲ ಬೇಟೆಗಳು ಏನಾರ್ದು ಉಂದಾರ ಬಲ್ಲಿಂದ ಯಾನಿತ್ತ ಒಂದು ಬಾರ್ರೆ ಬೋಬಿನ್ ಪ್ಯಾಂಟ್ ದಾಲ ರಗಲಜ್ಜಿ ದಾಲ ರಗಲಜ್ಜಿ ಬಗ. ಈರೊಂಜಿ ಸಾಮೇನಿಗೆ ಬೇಜಾರ ಪಿಂದಾನಿ ಆ ರಾಗವನ್ನ ಇಲ್ಲಡು ಸಾಮೇನ ಬಾರ್ದು 4 ದಿನ ಆಂಡ್ ಯಾನ್ ಅಂಚಿ ಬೋನಾಗ ಇಂಚಿ ಬರ್ನಾಗ ಆಯ್ತ 4 ಬಲ್ಲು ಕಡಿದು ಫ್ಲಾಗ್ ರಾಯ್ಲೆಕರ ಒಂದೊಂದು ಯಾಪಾಗಿ ಪರೆಯವು ನಮ್ಮ ಆ? ಸೀನಾ ಓ. ಈತು ವರ್ಷ ನಿಂತ ಎನ್ನಟ್ಟು ಬಿಸ್ನೆಸ್ ಉಲ್ಲ ಮಾರ ಆ. ಎನ್ನೊಂಜಿ ಬಿಸ್ನೆಸ್ ಸೀಕ್ರೆಟ್ ಗೊತ್ತು ಜನಕ್ಕೆ ಏನವು ಏರ್ ಮೇವು ರಾಗವನ್ನೇ ಮಂಡಿ ಏರಿ ಏರಿ. ನಮ್ಮಂಜಿ ಖಾಯಂ ಗಿರಾಕಿ ಆ. ಅರೆಗೊಂಜಿ 4 ದಿನ ಜಾಸ್ತಿ ಪಾಡನ್ ನಾನು ವಾಪಾರ್ ಕೊಡ್ತಿ ಎಂತ ವಾಪಾರ್ ವಾಪರ್ ಬಕ ಈರು ಕುರೆ ಪಟ್ಟು ವಾಪರ್ ಕೊರ್ಪಿನಿ ಅಂಚಿನ ಬೊಂಜೋ ನಕುಲು ಬಾಜಾಂದೆಕ್ ನಾಗಿಂಜಿರಿ ಸಾಮೇನಾಗಿದ್ದಿನಲ್ಲಿ ಇಷ್ಟುಕೊಂಡಿರ್ನ ನಮ್ಮ ಲಾಸ್ಟ್ ಬಂತೆ ಉಂಕ ಬರ್ನಾಗಿತ್ತೊಂದು ಬರ್ಕ ಬಂತಿನ ಈರ್ನ ಆಫರೇ ನಮ್ಮ ಪಬ್ಲಿಕ್ ಮರ್ಯಾದೆ ಪರವಲ್ಲಿ ನಮ್ಮ ಬಡ ನಿಪ್ಪೋಡು ದಾನಮ ಆ? ಯಾನಿ ಏನೇಕ್ ಬಿಡ್ತೀನವು ದ್ಯಾಗ್. ಅಂತೇನೆ ಬಿಡ್ತೀನ ದ್ಯಾಗ್. ಅವು ಸಾಮ್ಯಾನ ಜೊತೊನ್ನಗೆ ಎಂಚತ್ತನು ಬೊಲ್ದು ಬೊಲ್ದು ಪಲ ಪಲ ರೈಸು ಅಂತನು ಆ. ಇತ್ತ ತಿಂತುತನ ಮಣ್ಣು ಮತ್ತೆ. ಕೆಂಪು ಆತನ ಬೇ ಆ. 4 ದಿನ ಬರ್ಸೋ ಬುಂಡ ನೀರಿಟ್ಟು ಬೊದ್ದುಲ್ದು ಎಟ್ಟೆ ಬೊಲ್ಲಾದಿ ದಿಕ್ಕೊಂಡು ಮೇಲೆ ನಮಕ್ಕೆ ಎಡ್ಡೆ ಐಡಿಯಾ ಬಕ ಬನ್ನಿ ಈರ್ನ ಐಡಿಯಾ ಎಡ್ಡೆಂಡು ಐಕೆ ಎನ್ನೊಂಚೂರು ಐಡಿಯಾ ಆಡ್ ಮಾಡ್ತೀನಿ ಎಂಚ ಬಾಲ್ಕ ಇದೇಗ ಬೊಲ್ದು ಸಾಮೇನ ಫಲ ಫಲ ರೈಸೋಡು ಬಕ ನಮ್ಮ ಅಂತೂ ಕಮ್ಲ ಗೊತ್ತು ಪ್ರಸನ್ನ ಸೆಟ್ರಸ್ ವಿಮಾನ ಬಾರ್ದಿರತ್ತ ಆ. ನಮ್ಮ ವಿಮಾನ ಕಂಡ್ರೆ ಬನ್ಕ ಸಂದೀಪನ್ನೆ ಕಂತದ್ದು ಬಾಕಿ ಆಡಿ ವಿಮಾನ ನುಂತವೆ ಆ. ಯಾಲ ಸಂದೀಪನ್ನೆಲ್ಲ 10 ರೂಪಾಯಿದ ಸರ್ಪದ ಪ್ಯಾಕೆಟ್ ಬತ್ತೊಂದು ಮಿತ್ತು ಬೋಪಿ ಮಿತ್ತು ಬೋದು ಈರ್ನ ಸಾಮೇನ ತಿನ್ನಲ್ಪ ಜರ್ಕ್ ಬಾರ್ದು 10 ರೂಪಾಯಿದ ಸರ್ಪದ ಪೊಡಿ ಸಾಮೇನದ ಕೊಡಿ ಕಡೆ ಬಿರ್ಕುನು ಆ ಸಾಮೇನದ ಪೊಡಿ ಬಿರ್ಕಿನ ಐತೆ ಕುರಪೂರ ಜತ್ತು ಹೋಗ್ಬಿಡು ಬಾರಿ ಸೋಕದ ಐಡಿಯಾ ಬೇ ಬಾರಿ ಸೋಕದ ಐಡಿಯಾ ಈ ಅನ್ನಟ್ಟು ಗಿತ್ತಿನೇಕಿಲ ಸಾರ್ಥಕ ಅಂಡಿ ಆ. ಅತ್ತಮೆ ಓ. ಅರ್ನ ಸಂದೀಪ್ ಶೆಟ್ಟಿನ ಬರ್ಸದ ಸೀಸನ್ಗೆ ವಿಮಾನದ ವೈಪರ್ ಕಟ್ಟಾತನ್ಗೆ ಬೊಕ ಎದುಡು ಬತ್ತಿನ ಗಾಡಿನ ಬರೋಡ್ಸಿ ಬಂದ ವೈಪರ್ ಕಟ್ಟಂದು ಕುಲ್ಲ ಅವೇದೆ ಸತ್ಯ ಬೇಜಾರಾಪು ಏನಕ್ಕೆ ಯಾಕಡೆ ನಾನು ಲೋಡ್ ಮಾಡ್ತಿದ್ದೆ ಹಾ ಬೋರಂಡು ಬೇಗ ಬೋಲೆ ಬಲೆ ನಾನಿ ಬೇ ಆ. ಇನ್ನೊಂಜಿ ಬೇಗ ಬೈದಂದ್ ಬಾರಿ ರೈತವ ನಿಕ್ ಗೊತ್ತು ಜಮೆ ಏನೇ ಎಂಕು ಒಂಜಿ ಅಮ್ಮೇರ್ಲಿರ್ ಆ. ಒಂಜಿ ಅಮ್ಮೇರ್ ಬಕ ಹೆಂಗ್ ಆ ರೀತಿ ಇಲ್ಲಾಗ ಬರೋಡು ಆರ್ ಇಲ್ಲಾಗ ಇಂಚ ಬರಡು ನಮ್ಮ ಇಂಚ ಪೋಯಿ ಆ ಜನ ಬತ್ತಿನ ದಾನೆ ಬತ್ತಿಜಿದ ದಾನೆ ಎಂಚಿಲ ಬಾತಿರ ಮೆಸೀನ ಆ. ನಮ್ಮ ಇಲ್ಲಾರ್ದಲ್ಲ ಉಂಡು ಅಂತ ಸೊತ್ತ ಹಾ ದಾಲ ಲಕ್ಷ ಗಟ್ಲೆ ಸಾಮಿ ಅಂದ ಉಂಡು ಆ. ಏರಂಡಲ ಕಲ್ವೆ ತುಂಬೇಡ ಮಾರ ಒಂದೇ ದಿನ ಲಕ್ಷಾಧಿಪತಿಯಾವಿ ಓ ದೇವ ಇತ್ತದ ಕಲ್ವೆರ್ ನೀ ಗೊತ್ತುಂಡ ಏನೇ ವಾವ ಸಾಲದ ಬಿಸಿ ಊಟದ ಬಾಜನೆ ಮುಡ್ಪು ಜೇರ್ಮೆ ಆ. ನಮ್ಮ ಸಾಮಿ ಅಂತ ತಗಡ್ ಬಿಡುವೇರ ಅದಲ್ಲ ಐಕೆ ಬಕ ನಮ್ಮೆಲ್ಲ ನಾಯಿಂಡೊಮ್ಮೆ ಶೇಖ್ ಪುಟ್ಟೆ ನಮ್ಮನೆ ನಾಯಿ ಮಲ್ತು ಬಾಡ್ನಿ ಮಾರ ಯಾಕೆ ಆ. ಆ ನಾಯ್ದ ನಿಗ್ ಗೊತ್ತು ಕ್ಷಮಿಸಿ ಆ ಜಂತ ನಿಗ್ ಗೊತ್ತು ಜಿಮೆ ದಾದ. 500 ಜಂತ ಅಟಿಲ್ ಓತುರು 6 ಅಟಿಲ್ ಎಂಚಿನ ಫೇಮಸ್ ಮೇ ಆ. ಆ ರೀತಿ 500 ಜಂತ ಅಟಿಲ್ ಮಾಲ್ ಇತ್ತ ಬರ್ಪೇರು ಆ. ಆರ್ನ ಮರ ಒಂಜಿ ಅಟಿಲ್ ಗೊತ್ತುರ ನಿಕ್ ಆ. ಒಂಜಿ ಬೊಜ್ಜೋಗ ಒಂಜಿ ಓಲಿಗೆ ಮಲ್ದೇರ್ ಮಾರ ಈತು ನಾಶ ಈತು ತೆಲ್ಪು ಬಂಡ ಒರಿ ಬರಬೆ ಪಂತೇಡಿ ಕುಲ್ದಿನಯೇ ಜೋರ್ ಬೇಗ ಆತನೊಂದು 12 వచ్చిನಿ ಬೇಗಾರು ಅಂಬರಪ್ಪು ಬಕಂಚಿನ ಆ. ಆರೊಂಜಿ ಸಾರುಗು ಉಪ್ಪು ದಕ್ವೇರು ವಾನ ಮುಂದ ಉಪ್ಪು ದಕ್ವೇರು ಬಂಡ ವಾ ದೇಮರಾತ್ ಮೇಡ್ಲ ವಾ ಮೈಸಾಸುರ ಆನ ಮುಂಜಿ ದೂಪದ ಬಡಿ ದಕ್ಕೆ ಎಂಚಕೇನು ಎಂಚ ರಡ್ಡಿ ಸ್ಟೆಪ್ ಫಿರಾದಿ ಏರು ಚೀರಾವ್ ಕೈ ಮಾಡಿಯರ್ ಜೀರ್ಮದಕಿಯರ್ ಎಂಚ ರಡ್ಡಿ ಸ್ಟೆಪ್ ಫಿರಾದಿ ಏರು ಚೀರಾವ್ ಕೈ ಮಾಡಿಯರ್ ಜೀರ್ಮದಕಿಯರ್ ಚೋಕು ದಕ್ಕುವೆರು ಬಕಂಚಿನ ಆ ಬಣ್ಣ ಅಲ್ಲ ಪ್ರವೇಶ ಆದ ನೂರು ವರ್ಷ ಬಕ ಉಂಡು ಎಂಚಿನ ಒಂಜಿ ಜೀವ ಮ್ಯಾರ ಎಂಚಿನ ಒಂಜಿ ಜೀವ ಉಪ್ಪು ದಕ್ಕುನ ತುಯ್ಯ ಮಾತ್ರ ಆನಂದೇ ಅಟಿಲ್ದ ಆನಂದೇ ಪಂಡ ಬಾರಿ ಫೇಮಸ್ ಉಪ್ಪೇಡು ದನಿ ಉಪ್ಪೇಡು ಉಪ್ಪಿಲೆ ದಿಂಗಿನ್ವೆ ಹಿಂಗಿನಿ ಮಾರ ದಾದ ದನ್ಯಾವು ಸ್ವಚ್ಛ ಭಾರತ್
ಸುರುತ ಸಲ ಸ್ವಚ್ಛ ಭಾರತ ಮಿತ್ತು ಊರ್ನಿ ಶ್ಯಾಮೆ ಎಂಚಿನ ಅವಸ್ಥೆ ಮಾರೆ ಒಟ್ಟಾರೆ ಮಂಡೆ ಬೆಚ್ಚ ಮಾರೆ ಎಂಚಿನ ಅಮ್ಮೇರೆ ಆ. ಏನೇ ಅಮ್ಮೇರೆ ಇರ್ನ ಅವಸ್ಥೆ ಈರ್ ವರನೆ ಫೇಮಸ್ ಆತಾರ ಮಾರೆ ದಿಗಿನಗುಲ್ ಎಂದಗೇನು ನಿನ್ನ ಅಮ್ಮೇರು ಅಟಿಲ್ದಾನಂದನ್ಯ ವರನೆ ಫೇಮಸ್ ಆಯ್ನಕ ಮಾರೆ ಓಟೊಂಜಿ ಯಾದವನ್ನ ಉಲಾಯಿಲೆ ಪುಣೆಕು ಸುಕ್ಕ ಮಲ್ದಾರ್ಗೆ ಮಾರೆ ಊರನ್ನ ಬಾಯಿ ತುಂಡೆ ಹೋಯ್ತಯ ಹೋರಿದೆ ದಾ ಶ್ಯಾಮ ಆ? ಅವು ಅಟಿಲು ಏತ್ ಬಂಗ ಎತ್ತನ್ ಪಂಡು ಎಂಕು ಗೊತ್ತಿಯ ಆ ಜನ ಕೊಡ್ತೀನಿ 500 ಜನ ತಟ್ಟನೆ ಮಾರೆ ಆ. ಉಲಾಯಿಲೆಪ್ಪನಾಗ 300 ಜನ ಬೈದಿ ಆ. ಅಂಚ ಬೈಯಾಡು ಬನ್ನಾಗ ತೂಪೆ ಎಡಮನೋದು ಜನ ಬೈದಿನಿ ಮಾರ ದೇವ ದಾದ ಆಟೆರ್ಲ ಕೋರಿಗ್ಲ ಪುಂಡಿಗ್ಲ ಆ ಸೈಡ್ ಬೈದಿನಿ ಛೇ. ಎಂಚಿನ ಸಾವು ಮಾರೆ ಮಲ್ಪನೇನ ಸಾಮಾರ್ ಪೂರ ಒಟ್ಟು ಮಲ್ತದು ಕೋರಿ ಬೈಪಾಯ್ ಕೋರಿ ಬೈಪಾನಗ ಕೊತ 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 ಉಪ್ಪು ತೂಪೆ ಆ. ಉಪ್ಪು ಚಪ್ಪೆ ಉಪ್ಪಿಗಿಂತ ರುಚಿ ಇಲ್ಲ ಉಪ್ಪು ಚಪ್ಪೆ ಮಂಡೆ ಬೆಚ್ಚಾಂಡು ಆ. ಸುತ್ತಮುತ್ತ ತೂಪೆ ಆ. ಅಟ್ಕರಡು ಒಂದೇ ಒಂಜಿ ಬೊಟ್ಟು ಉಪ್ಪಿಜ್ಜಿ ದಾದ ಮಲ್ಪನು ಪೈಲಾರೆ ಬಲ್ಯತ್ತ ಆ. ಅಟಿಲ್ ದಾನಂದೆ ಒಯ್ಕ್ ಫೇಮಸ್ ಒಯ್ಕ್. ಐಕ್ ದಾದ ಮಲ್ತೀನಿ ಕೈ ಸರಿ ಅಂಡ ಉಪ್ಪು ಸರಿ ಯಾವಡಿ ಒಂಟೆ ಬೂರ್ದುಂಡ ನನಲ ಕೊಳಕ್ಕನ ಆತು ಬಂದು ಸುತ್ತಮುತ್ತ ತೂಯೆ ಕಂಬಿಂಡು ಕೂಡ ದಾದ ಮಲ್ಪುನು ದಾದ ಮಲ್ಪುನು ಸೀನಾ ಗೊತ್ತೈತಿ ಆ. ಅಡೇಗೆ ಪೋವನಿನ ನೆಡ್ಡ್ಯಾನ್ ಫೋನ್ ನೆಟ್ಟಾನ್ರಿ ಧಾನ್ಯ ಉಪ್ಪು ಆ. ಆ. ಅಲ್ಲ. ಇತ್ತೆ ಬಾರಿ ಸೋಕತ್ ದೇವ ನೆಟ್ಟೆ ಇರ್ನ ಉಪ್ಪು ಸರಿ ಮಲ್ತಿನ ಮಾರ ಉಪ್ಪು ಸರಿ ಅಂಡ ಸರಿ ಧಾನ್ಯ ನೆಟ್ಟು ಉಪ್ಪು ಸರಿಯಾയി ನೆಟ್ಟ ನನ್ನೊಂಚೂರು ದುಂಪೋತುಂಡ ಎಂಚಿನ ಅವಸ್ಥೆ ಮಾರಿ ಎಂಚಿನ ಅವಸ್ಥೆ. ಅಟೆಲ್ದ ಆನಂದೆ ಆ. ವೈಕ್ ಫೇಮಸ್ ವೈಕ್. ಕೋರಿಗೆ ಫೇಮಸ್ ಈ ಸಲ ಲ್ಯಾಂಡ್ ಮಾಡ್ಕೊಳ್ಳಿ ಬರೋಡಿ. ದನಿ ಉಪ್ಪಿಲೆ ಉಪ್ಪಿಲೆ ಕಂಟ್ರಿ ಘಾಟ್ ಬರ್ತೀಯ ಉಪ್ಪಿಲೆ ಹಿಂಗಿಂಗ್ ಬೇ ದಾದ ಧನ್ಯವು ಸ್ವಚ್ಛ ಭಾರತ್ ರಡ್ನೇ ಸಲ ಅಲ್ಲ ಸ್ವಚ್ಛ ಭಾರತಿ ಶ್ಯಾಮ ಓ ಒಂದು ಮರಣಿ ಯಾರು ಭೋಜನ್ನೆ ಪಂಡ್ಯರ್ ಮಾರೆ ಎಂಚಿನದ್ದು? ಅರ್ನ ಇಲ್ಲಾಗ ಎಲ್ಲೊಂದು ಶಾಮಿಯಾನ ಅವಡಿಗೆ ಆ. ಈ ಮರಣಿ ಅವಳು ಸಂತೋಷನ್ನ ಇಲ್ಲಾಡು ಕಲರ್ ದ ಶಾಮಿಯಾನ ಪಾಡ್ದಾಗೆ ಅವು ಮಾರೆ ಹೊಸಾತ್ ದಾದೆ ಮೇರೆ ಓ. ಎನ್ನ ಬಗ್ಗೆ ಗೊತ್ತಿದ್ದ ಯಾನಂಜಿ ಬಿಸ್ನೆಸ್ ಎಂಚಿನ ದರ್ತಿಗೆ ಗೊತ್ತಿದ್ದೀರಿ ಇತ್ತ ಬರ್ಸೋ ಪೂರ ಸಾಮಿಯಾನಲ್ಲ ಊರು ಬಾಡ್ಬಾಡಿ ಆತನ್ ನನ್ನ ಧರ್ಮ ಕೊಂಚ ಆರ್ಡರ್ ಬಿಟ್ಪಿನಿ ಬಂದು ಮಂಡೆ ಖರ್ಚು ಬಾಳ್ತೀನಿ ಏನ ಬಾಳ್ತೀನಿ ಗೊತ್ತುಂಡೆ ಸೀದಾ ಕೋನದಿಲ್ಲ ಬೊಗ್ಗಿನಿ ಏರ್ನ ಬುಡದಿನ ಒಂಜಿ ಬೆಟ್ಗೆತ್ತುಜ ಎನ್ನ ಪಡೆದಿನಿ ಇಕ್ಕದಾದ ಅವಳು ಅಮ್ಮ ಅಂದ ಪನ್ಪೇರು ಒಟ್ಟಾಯನ ಅಮ್ಮೆ ಅಪ್ಪೆ ಗೊತ್ತಿಲ್ಲತ್ತ ಅಂದಿ ಆರ್ನ ಪೆಟ್ಟಿಗೆ ಗೈಬಾಡ್ನಾಗ ಎಂಚಿನ ಮಾರ ಇತಿತ್ತು ಮಲ್ಲ ಲಂಗ ಪತ್ತು ಕಲ್ಲಾರ್ದ ಓವ್ ಕಲ್ಲಾರ ಪಾರು ಸೀನಾ ಓ ಎನ್ನ ಬಡಿದಿಲ್ಲ ಆ. ಎನ್ ಲೆಕ್ಕನೆ ಒಂಚೂರು ಆಗೇಲ ಅವಿಯಂಗೆಲ್ಲ ಪ್ಲಸ್ ಪಾಯಿಂಟ್ ಆಯ್ತು ಯಾನ್ ಸಾಲ ಮಾಡ್ತೀನಿ ಆ. ಪೂರ ಬೆದ್ದಿನಿ ಕಪ್ಪು ಕೆಂಪು ಮಂಜೋಳು ಗೋಲ್ಡು ಪೂರ ಮಿಕ್ಸ್ ಮಾಡ್ತೀನಿ ಕೊಂಡೋದು ಟೈಲರ್ನ ಮಂಡೆ ತುಂಬ ಇನ್ನವನ್ನ ರಬಕ್ಕೆ ಹೆಂಗಲ್ಲ ಒಂದು ಸಾಮ್ಯಾನ ಆವಡು ಪಟ ಪೊಲ್ಲಿದು ರಬಕ್ಕ ಕೊರೋಡು ಬನ್ನಿ ಆತೆ ಒಂದು ಮರ ನೀನು ಆರ್ಡರ್ ಕೊಡ್ತೀನತ್ತ ಸೀನಾ ಆ? ಸಂತೋಷನ್ನ ಇಲ್ಲಡು ಕೆಂಪು ಬೊಲ್ದು ಕಪ್ಪು ಪಚ್ಚ ಎನ್ನ ಬಡಿದಿನ ಲಂಗನಿ ಅಯ್ಯೋ ಒಂದು ಮರ ನವೀನನ್ನೇ ಆರ್ಡರ್ ಕೊಡ್ತೀನತ್ತ ಕೊಂಚ ಪಂಡೇರ್ ಮಾರ ಹೆಚ್ಚಿನ ಸಾಮಾನ್ಯ ನಾಟು ಒಂಜಿ ಕಟ್ ಪೀಸ್ ಮೇಲೆ ಒಂದಿತ್ತನಿಗೆ ಅವಿ ತರೆಲ್ಲ ಗೊತ್ತಾಂಡ ಆ. ನಮ್ಮ ಸೀನಾ ಓ. ನಮ್ಮ ಗಡಿ ಬಿಡಿ ನಿಕ್ಕು ಗೊತ್ತುಜ್ಜ ಆ. ಗಡಿ ಬಿಡಿ ಪೂರ ಒಕ್ಕಿನ ಕಬಾಟದ ಗೋರ್ನಿ ಟೈಲರ್ ನಡೆ ತುಂಬ ಆ. ತುಂಬಾರ್ನಾಗ ನಡು ಒಂಜಿ ತ್ರಿಕೋನದ ಬೀಸುವರಿ ಅವು ಅಮ್ಮೆರ್ರ ತಡ್ಡಿ ಅವಳ ಕಲ್ಲರ್ ಮಾರೆ ಆಯ್ನ ಸೈಯಡು ಸೀನಾ ಇದೆ ಅಲ್ಲ ಅಲ್ಲಿ ಮರಾಣಿ ಸಂತೋಷನ್ನ ಇಲ್ಲಡು ಶಾಮಿಯಾನ ಗಿತ್ಪುನಗ ಆ. ನಿಕ್ ದಂಟೆಡು ಸೋಂಟೆಡು ಪೂರ ಬಾರಿ ಪೆಟ್ಟು ಬುರ್ದುನ್ಗೆ ಸುದ್ದಿಯವು ಏರ್ ಬನ್ನಿ ಆ ರಿಕ್ಷಾದ ವಿಲ್ಪಿ ಬನ್ನಿ ಮಾರೆ ಅವು ಅಂತರ್ಜಾಲ ಮಾನವಿ ಡಂಕಟಕನ್ ಏ ರಾಯನ ದಾದ ತಪ್ಪಿದ್ದೆ ಇದನ್ನ ಸತ್ಯ ಸಂತೋಷನ ನೀಲ ತುತ್ತಿಲ್ಲ ಬೈನುಡಿ ಯಾಲ ನೀರ್ಲ ಸಾಮೇನವನು ತುಂಬುದು ಬಾಡ್ನಿ ತುಂಬುದು ಬಾದ ಜಾಲ್ಡು ಕುಲೊಂದ ಇಲ್ಲ ಅದು ಲೈಟ್ ಬೊಬ್ಬೆ ಅಪ್ಪೆನಲ್ಲ ಮಗನಲ್ಲ ಬೊಬ್ಬೆ ಈನೇ ಅದಕ್ಕೆ ನಮ್ಮ ಧನಿಜ್ಜ ಅಪ್ಪೆ ಕೊಂಚ ಪಾತ್ಯರವಂತರಿ ಕೇಂದ್ರ ಖುಷಿ ಆತ ಎಂಟಿ ಮೇರೆ ಯಾರು ಇರ್ನ ಮಗೆ ಆತ ಯಾನ್ ಬಿಡುವೇನ ಎಂಗುಳು ಸಾಮೇಣ ತುಂಬರೆ ಪೋಪ ಮಾರ್ಯ ಇಲ್ಲ ದುಲೈ ವಾ ಬೆಟ್ಟು ವಾ ಬೊಬ್ಬೆ ಸಾಲ ಮೈಸಾಸುರ ದೇವಿನ ಬೆಟ್ಟತ್ತು ಖಾಲಿ ಒಂಜಿ ಅಪ್ಪೆ ಆಗ್ಲ ಮಗ ಹಾಕ್ಲೆ ಬೆಟ್ಟಿ ಎಂಟಿನಾಗ ಬೆಟ್ಟನ್ ಪಾರು ಅಪ್ಪೆ ಬನ್ಪಿನಿ
ಮಗ ವನಸ್ ಮಲ್ಪನ್ನ ಬಾಲ ವನಸ್ ಮಲ್ಪೊಂದು ಮಗೆ ಬನ್ಪಿಣಿ ಯಾನ್ ಮಲ್ಪುಜಿ ಇಂದು ಎಂಕ್ ಬೆಚ್ಚಾನು ಸೀದ ಸರ್ತ ಅಪ್ಪನ ಎದುರು ಪೋಯ್ ಉಂಟಿಯಾ ಅಪ್ಪೆಡ ಪಂಡೆ ದಪ್ಪ ಕಾಲಿ ಒಂಜಿ ಪೊರ್ಜೋ ಬಾಲೇನು ಪೆತ್ತಂಡೆ ಯಾವ್ಜಿ ಐಕು ಉನ್ಪಾವನಲ್ಲ ಒಂಜಿ ಕಲೆ ಆ ಕಲೆ ನೆಕ್ಕಿಜ್ಜಿ ಯಾನು ತಜ ಪಂಡ ಸೀದಾ ಬೋದು ಬಾಲದ ಎದುರು ಉಂಟಿಯ ಮಗನ ಎದುರು ಉಂಟು ಕೇಂಡ ನಾಮ ಈ ಉನ್ಪಾನ ಐಕು ಬಾಲದಾದ ಬಂದು ಗೊತ್ತುಂಡೆ ಯಾನು ಉನ್ಪುಜಿ ಅಲ್ಲ ಮೂಜಿಯ ಬೆಟ್ಟು ಬತ್ತು ನೋರನಿ ಅಂಚ ಬಂದು ಎಂಕ್ ಬೆಟ್ಟಾಂಡು ಎಂಕ್ ಇನ್ಸಲ್ಟ್ ಆಂಡು ಯಾ ಮುಡ್ಪೇಣ ಸೀದಾ ಸರ್ತ ಪೋಯ ಮಗನ ಮಂಡೆ ನಿಂಚ ಬಗ್ಗಾದು ಕೆಬಿಟು ಎಲ್ಲಿಯ ಗುಟ್ಟು ಬಂತಿನಾತೆ ಮಗೆ ಎನ್ನ ಗಟ್ಟಿನ ಬಟ್ಟಲ್ ಪಾತೊಂದು ಬಿಡ್ತೆ ವಲಸಿಗೆ ಆದ ಬೇಗ ಉನ್ಪುಡಂಡ ಈ ದಾದ ಪನ್ಪಾನ ಅವು ಒಪ್ಪುಂಡು ಬಾಂಟಿ ಎಂಚಿನ ಬಂತಿ ನಾನು ಬಾಲ ಎಂಚಿನ ಬಂತೀನಿ ಕೆಬಿಟು ಬಂದೇನಾ ಎನ್ನ ಗಟ್ಟಿ ನಿನ್ನ ವನಸುಂಡು ಈ ಉನ್ಪಾನ ಅತ್ತಿಯಾನು ನೋಡ ಅತ್ಯ ಆಯ್ ಅಂಚ ಬನ್ನಕ್ಕೆ ಮನದಾನಿ ನಿಕ್ಕದಾಗ ಹಾಕಿದ ಬಾರೆ ಹಾಕಲು ಮನದಾನಿ ಸಾಮಾನ್ಯ ಗಿಪ್ಪರೆ ಅವರಿಗೆ ಬೋತಿ ಈ ಜನ ಇಪ್ಪುಂಡೆ ಈ ಮೆರೆಲ್ಲ ಬೂರು ದಾದಾತನು ಈನೆ ಮನದಾನಿ ಸಾಮಾನ್ಯ ಗಿಪ್ಪರೆ ಬನ್ನಗ ಯಾ ಒರಿಗೆ ಬೋಯ್ನತ್ತ ಸೇಮ್ ಇಲ್ಲಾಡು ಕಲೆಕ್ಟ್ ಅವೇ ಇಲ್ಲಾಡು ಆಂಡ ವ್ಯಾಕರಣ ಪೂರ ಚೇಂಜ್ ಅಪ್ಪೆಲ್ಲ ಮಗೆಲ್ಲ ಬಾಲ ಎಲ್ಲ ಎಂಕ ಅದಕ್ಕೆ ದನಿ ನೇನಿದಿ ಮನದಂಡ ದನಿ ನೇನು ಉನೇನು ಬಿಟ್ರೆ ಬಲ್ಲಿನ ಕೇಂಡ ಅಪ್ಪೆಲ್ಲ ರಾಜೆ ಗಲಾಟೆ ಕಾದ ಪೊಂಜೋ ಬನ್ನಿ ಬಾಲ ಬೇರೆ ಬರ್ತಿದ್ಯ ಸೈಕ್ಯ ದನಿ ನಾನು ಏನು ಡೈಲಾಗ್ ಹಾಕಿ ಅಪ್ಪೆ ಬಂಡ ಇಂಚನೆ ಬೆತ್ತನು ಮಾತ್ರ ಅತ್ತು ಬೇರು ಬರ್ಕೊಂಡು ಒಂದು ಕಾಲ್ಯ ಬನ್ನಿ ಆ ಬಾಲೆನ ಎದುರು ಹೋದ್ ಬನ್ನಿ ಬೇರೆ ಬರ್ಪನ ಬಾಲೆ ಬರ್ಪುಜಿ ಜೋರ್ ಬೆಚ್ಚಾನ್ ಬಾಲೆ ಮಂದ ಬಗ್ಗಾಯಿನಿ ಗುಟ್ಟು ಬನ್ನೇ ತಟ್ಟು ಬಾಲೆ ಒಂದೇ ಬಕ್ಕರ್ ಇಲ್ಲ ದುಲೈ ಪಿಜಯ್ ಬರ್ನಾಗ ಇಡೀ ಸಂಸಾರ ಸಮೇತ ಪಿಜಯ್ ಕುಂಜೆ ತೂನಗೆ ಹೆಂಗ್ ಬಾವು ಬಲ್ತ ಲಾಸ್ಟ್ ಸೀನ್ ಎನ್ನುನಿಯೇ ಬಾಹುಬಲಿ ಬಿಡ್ಲಿ ಎನ್ನ ಅವಸ್ಥೆ ತುಳು ಸೀನಾ ಆತು ಸುಲಭ ಬಾಲೆಗೆ ಪೇರ್ ಬರ್ಬರಿ ಕೆಬಿಟ್ಟು ದಾದ ಬಂಡ ಮಾರ ಯಾ ಮೇರ್ ಬನ್ನೆ ಕನೆ ಬನ್ನಿ ಹೌದಾ ಪೇರ್ ಈ ಬರ್ಪನ ಅತ್ತಿ ಯಾನ್ ಬರೋಡ ಎಂಜಿನವೇ ಎನ್ನ ತಪ್ಪತ್ತು ಮಕ್ಕಳಿಕ್ಕೆ ಯಾನನ್ನ ಖರ್ಚು ಮಾಡುವ ಡೇ ಅಮೇರ ಇಮೇನ ಅವಳು ಐನೆಟ್ ಬುಡಿಯರಿ ಇಜಿಂಡ ಸಪೂರ ತೌರ್ದು ದಿಕ್ಕೆಲ್ದು ಲೇಬಾರ್ದು ಇಮೇನ ನಾಲ್ ಚಕ್ರ ಓತಿನ ಚೈನೀಸ್ ಗಾಡಿ ಡೇ ಮೇಲೆ ಪುನಃ ತುಂಬ ಮಂಡೆ ಚೆಕ್ ಮಾರ ಎಂಚಿನ ಕರ್ಕಸ ಧ್ವನಿ ಮಾರೆ ಕರ್ಕಸ ಧ್ವನಿ ನಮೆ ಸೀನಾ ಈ ತುಲಮೆ ಎದುರುಡು ಈನ ಮುನಿ ತೆಮ್ಮಲಾತದಿ ಕೆಬಿತ ಟಮಟ ಒಟ್ಟ ಮಲ್ತ ಮಾರ್ದೇರ್ಮೆ ಎಂಕೆಂಚಾವ್ಮೆ ಯಾನೊಂದು ಈತ ಮಲ್ಲ ಸೀಸನ್ ಒಂಜಿ ಸಾಮೇನ ವಯಸ್ಸೊಂದು ಸಾಕಾಗ್ಬೋದು ಇಲ್ಲಾರ ಜೆತ್ತಿಪ್ಪೆ ಆ ಜೆತ್ತಿಪ್ಪನ ಬರ್ತು ಈಜಂತ ತೆಮ್ಮ ಕೆಲವರ ಮಲ್ಲ ಬುಲೆಟ್ ತಿಗೆಲ್ಲ ಮಿತ್ತು ಪೋಯ್ಲೆಗ ಪುಂಡೆ ಅಂದ್ರೆ ನಿಕ್ ಬುಲೆಟ್ ಪೋಯ್ಲಾಗ ಆಮ್ಳತ ಎನ್ನ ತೆಮ್ಮ ಅವಳು ದಿಕ್ಕೆಲ್ಲ ಬರೀಟ್ ಅಮ್ಮೇರೇನು ಬೆನ್ಪಾದ ಈ ದುಡ್ಡು ಮಲ್ಪನ ಅತ್ತ ಮಾರೆ ಒಂಜಿ ಚೂರಂಡೆಲ್ಲ ಮಂಡಿ ಬಿಡ್ಚೆ ಪ್ರಾಯದ ಏನು ಬೆನ್ಪಾದ ಮಗೆ ಕಾಸು ಮಲ್ತೆ ಬಂದು ಊರ್ದಕ್ಕೂ ದಾದ ಬಂದೊಂದುಲ್ಲಿರ ಒಂಜಿ ಚೂರಂಡೆಲ್ಲ ಮಂಡಿ ಬಿಡ್ಚ ಕನಕದ ಕಟ್ಟಡ ಜಪ್ಪುನ ಎಂಕ್ ಕನಕದ ಇದು ದಿಕ್ಕೆಲ್ಲ ತೂಗುರ್ಪಿನಂಚಿನ ಪ್ರಾಯವಾಯ್ತು ಮಾರ ಎಂದು ಒಂದು ಬೋಡ ಲೋಕದಾದ ಬಂದ್ಬಿಡು ಸೀನಾ ಲೋಕದಾದ ಬಂದ್ಬಿಡು ಮಂಡಿ ಇಚ್ಚೊಂಬೆ ತುಲೆ ಒಂಜಾರೆ ಪ್ರಾಯದ ಕುಲುತಂಜಿ ಇಲ್ಲಾಡ ಕುಲ್ಲರ್ ತಾಂಕೊಡಿ ಒಂದು ಒಟ್ಟಾರೆ ತಿರ್ಗಾರ ಬಿಡ್ಪಿನ ಪಾಪ ಬೆನ್ಪಾ ಕೆರ್ಪಾರ ಎಂಚಿನ ಬ್ಯಾಸೀನಾ ನಿಕ್ಕೆನ್ನ ಬುದ್ಧಿ ಗೊತ್ತುಜ್ಜ ಯಾನೊಂಜನ್ನ ಅಮ್ಮೇರಿನ ಏತ್ ಮೋಕೆ ತೂ ಒಂದಿತ್ತೆ ನಿಕ್ ಗೊತ್ತಿನ ಮೇಲಾರಿನ ಬೇಲೆ ಕಡಬಿಟ್ಟು ಬೇಲೆ ಕಡಬಿಟ್ಟು ಇಲ್ಲಾಡ ಕುಲ್ಲಾಂಡ ಆರ್ನ ಸ್ನಾಯುಪುರ ಇಂಚಾಪುಂಡು ಆರ್ನ ಇತ್ತೆ ಎಂಟೊಲ್ಲೆರ್ತುಲ ಜುವ ಅವೇ ಬರಿಚಲ್ಲದ ಯಾದವನ್ನಿ ತುಲಂಬೆ ಬಾರಿ ಕಾಸುಂಡು ಅಪ್ಪೇನ್ ಕಲ್ಲದು ಬೇಲೆ ಎತ್ತದ ಹತ್ತದ ಇಲ್ಲಾಡ ಕುಲ್ಲೇರ್ ನಲೇ ದಿನೊಟ್ಟು 4 ಪಜ ಬರಿದು ಬೋತು ಆನವಂದಾರೆ ಕೈಕಾರ್ಪುರ ಬುಡ್ದುಡು ಆಪದಿಲ್ಲದ ಅಜ್ಜರು ದುಮ್ಮಿ ಏತಲಾಕಿತ್ತೇರು ಬೇಲೆ ಬಂದು ಪುನಗ ಇತ್ತ ಮನ್ಪಂದ ಇಲ್ಲಾಡ ಕುಲ್ದು ನಲೇ ದಿನೊಡು ತೀಪೆ ಬರ್ಕೆ ಇತ್ತ ಬಿಜಿನುಲ್ಲಾರೇನ್ ಫಾಲೋ ಮಲ್ಪು ಅಂಚಿನ ಯಾನು ಅಂಚಾಡುಂದು ಬಯಸುದ ಬೇರೆ ಜಾಗ ಬೇಲೆ ಕಡಪುಂಡು ಬೇಲೆ ಗಿಚ್ಚಡಿ ಎಡ್ಡೆ ಫ್ಲೆಕ್ಸಿಬಲ್ ಉಪ್ಪುಂಡು ಕರೆಕ್ಟ್ ಉಪ್ಪೇರ್ ಗಜಗುಂಡಲೆ ಕೆಜ್ಜರಿತ್ತ ಒಂಜಿ ವೇಳೆ ಬಾಹುಬಲಿ ಶುರುವಾಪಿ ನೆಡ್ದು ಮೀ ಮೆರೆ ನಿಜ ರಾಜಮೌಲಿ ತೂಪೇರ್ಡ ಪ್ರಭಾಸ್ ಇಲ್ಲಾಡ್ ಕೂತೊಂದು ಬೀಡಿ ಕಟ್ಟೋಲಾತು ನನ್ನ ಮಗಂದ್ ಬಾಹುಬಲಿ ಪ್ರಭಾಸನ ಪನ್ನಿ ಉಚ್ಚ ವೆಂಕಟೇಶನ ಅತ್ತು ಅಂಚತ್ಯ ಒಂದು ಬೇಲೆ ಒರಿಯೇ ಸೈಯೋಡು ಮಾರೆ ಇತ್ತೆ ಒರಿಯೇ ಸೈಯೋಡು ದಿಕ್ಕೆಲ್ಲ ಐತೆ ಅತ್ತು ಇತ್ತೆ ಹೊಟೆಳ್ಳು ತೂಲಗೆ ಒಂಜಿ ಮಾಲ್ವಾಲಗ ಒಂಜಿ ಎಲ್ಪರ್ ಪುಂಜು ಅಂಡಲ ಎಂಚಿನ ಉಂಟಲೆ ಇರೆ ತೆಮ್ಮಲಪ್ಪರ ಇರವಳು ಬೇಲೆ ಬೈತವಳು ಬಕ ತಿಕ್ಕಿನ ಕಲ್ಲ ಬಲ್ಪರ್ದಾದೆ ಎಂಕು ಉಂತರಾಪುಜಿ ಇರೆ ಉಂತರಾಪುಜಿ ಕುಲ್ಲರಾಪುಜ ಈ ತೆಮ್ಮ ಹತ್ತು ಜೋತೆ ಲಪ್ಪುಡು ಸೈಲೆಂಟ್ ಮೋಡು ಇದು ಲಪ್ಪುಡು
ಸತ್ಯ ಸೀನಾ ಓ ಅವು ಸೈಲೆಂಟ್ ಮಾಡುಡು ತೆಮ್ಮಲಪ್ಪನ ಎಂಚಾಯ ಸೈಲೆಂಟ್ ಮುಡ್ರು ತೆಮ್ಮಲಪ್ಪನ ಬಂಡ ಇತ್ತೆ ಉದಾಹರಣೆ ಗ್ಯಾಸ್ ಕೊರ್ಕ ಆಹಾ. ಗ್ಯಾಸ್ ಸೌಂಡ್ ಮಲ್ತೊಂದ ಪೋಪುಂಡು ಸೌಂಡ್ ಲೆಸ್ ಆದ್ಲ ಪೋಪುಂಡು ಐಕ ಕಿಬಿ ಬುರ್ಚಿ ಮೂಕಿ ಯಾವ್ ಹೆಚ್ಚಿನ ಸಾವು ಮಾರೆ ಒಂಜಿ ಬೇಲೆ ಮಲ್ಪರೆ ಒಂಜಿ ಎಲ್ಪರ್ ಬೋರ್ಡ್ ಬಂತೆ ಮಾರೆ ಐಕ್ ಇಚ್ಚಿ ಮಾರೆ ಎಂಕ್ ಎಲ್ಪರೇ ಇಚ್ಚಿ ಹೋಟೆಲ್ನ ಮಾಲ್ವಾಲ ಒಂಜಿ ಪುಂಜೋ ಉಂಡು ಮಾರೆ ಎಂಕ್ ಅಂಜೋ ಬುಡಿ ಒಂಜಿ ಪೊಣ್ಣು ಪೊಂಜೋ ಅಂಡಲ ಎಲ್ಪರ್ ಕೊರ್ರೆ ಆವಂದ ದಿಸ್ ಈಸ್ ಕಾಲ್ಡ್ ಅಂಗಲಪ್ಪು. ಅಂಗಲಪ್ಪತ್ತು ಬಗ ಅಟಿಲ್ದ ಆನಂದೇ ಬಂಡ ಬಾರಿ ಫೇಮಸ್ ಲಾಸ್ಟ್ ಸಲ ಲ್ಯಾಂಡ್ ಔಟ್ ಅವಲದಿಂಗೀರ್ ಮಾನ್ ಒಂದು ಸ್ವಚ್ಛ ಭಾರತ್ ಹಕ್ಕೆ ಅಂಚತ್ಯ ಇನಿ ಮಂಡೆ ಬೆಚ್ಚ ಮಾರೆ ಅವಳು ಇನಿ ಈತ ಅಟಿಲ್ದ ಅವಸ್ಥೆಕೇನು 16 ಗಂಟೆ ಆತಂಡು ಯಾನ್ ಪಟ್ಟಿ ಕೊರ್ತೆ ಪಾಯಸ ಮಲ್ತೀವರೆ ಅಂತ ಬಂತೆ ಪಾಯಸ ಮಲ್ತದು ಪೂರ ಕೊದ್ಯಾರ ಆನಗ ಪಾಯಸ ಆನಗ ತಾರಾಯ್ ಪುಂಟರೆ ವೈರಸ್ ಇಚ್ಚಿ ಮಾರೆ ಲೀಕೆಟ್ ಬರತ್ತೆ ಜರ ಲೀಸ್ಟ್ ಪೂರ ಬರತ್ತೆ ಆಜನ ಕಂದಿನ ಇಚ್ಚಿ ಮಾರೆ ಬೊಕ ಅಂಚಿ ಇಂಚಿ ತೂಪೆ ಮಾರೆ ಆಜನ ಬೊಬ್ಬೆ ವಾಡೊಂದುಂಡು ಬೇಗ ಪಾಯಸ ಆಯ್ಜೆ ಎಂದು ಆಯ್ಕೆ ಅಂದ ಆದ ಮಲ್ತೆ ಎನ್ನನೆ ವೈರಸ್ ಪುಂಟದು ಪಾಯಸ ಮಲ್ತಿ ಅವು ಏನ್ ಬಿಡುವಾರ? ಬಕ ಆತ ಅಟಿಲ್ಲ ಆನಂದೇ ಪನ್ನಗ ವಾ ಸೀನಾ ಓ ನನ್ನ ಪಣ್ ಮಾರೆ ದಾದೆ ವೈರಸ್ ಅವಲೆ ಮಾಚನ್ನೆ ಮಂಡ್ಯ ಬೆಟ್ಟಾತಿನ ಪ್ರಾಯ ಆಯ್ ಬೆಟ್ಟಿಂಗ್ ಮೇನ ನೆಂಪು ಸತ್ತಿ ಪೂರ ಲಕ್ಕ ಬೋತುಂಡು ದಾದೆ. ಒಂಜಿ ಗಾದೆ ಎತ್ತಂಡು ಮಂಡು ಪುಗಿ ಆಗಿದ್ದು ಊರಿಗೆ ಬಲಿ ಬತ್ತೇನು ವೈರಸ್ ದಾದೆ ಪುಗಿ ಅಲ್ಲತ್ತ ವೈರಸ್ ಸೀನಾ ಮಿತ್ತದ ವೈರಸ್ ಮೂಲುಂಡೆ ಹಾ. ತಿರ್ತದ ವೈರಸ್ ಅವಳುಂಡೆ Tali pale, pa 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 pa. Bale tali pale, pa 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 pa. ಸಾಯಿ ಕಲಾವಿದರು ಮುಲ್ಕಿ ಸುರುಕು ಪೊಲಬ್ ಮಲ್ತೊಲ್ಲೆ ದೇಶ್ ಪುತ್ತೂರು ದಯೇಶ್ ಪುತ್ತೂರು ನರೇಂದ್ರ ಕೆರೆಕಾಡು ನರೇಂದ್ರ ಕೆರೆಕಾಡು ಮುಲ್ಕಿ ವಲಯದ ಪತ್ರಕರ್ತರ ಸಂಘದ ಗುರುಕಾರ್ಲು ಚಿತ್ತರಂಜನ್ ಶೆಟ್ಟಿ ಶಿಮಂತೂರು ಚಿತ್ತರಂಜನ್ ಶೆಟ್ಟಿ ಶಿಮಂತೂರು ಶೆಟ್ಟಿ ಶಿಮಂತೂರು ತೀರ್ಪುಗೆನ್ನ ಪೊರ್ತು ದುಮ್ಮು ನಾಟಕ ಡೊಳ್ಳ ಮನ್ಪುರ ನಿಕ್ಕಲು ಯಾನ್ ಮಲ್ತಂದಲ್ಲೇ ಇದು ಮಂತಂದುಲ್ಲ ಕಿನ್ನಿಗೊಳಿದ ವಿಜಯ ಕಲಾವಿದರು ಅಚ್ಚಾ ಓಕೆ ವಿಜಯ ಕಲಾವಿದರ ಕಿನುಗಳು ಎಂದಾಯ್ತು ಓಕೆ ಇದು ಸ್ಕೂಲ್ ಲೆವೆಲ್ ಬಂದೆ ಸ್ಕೂಲ್ ಲೆವೆಲ್ ಇದು ಸಾಯಂಕಾಲ ಇದ್ರು ಮುಲ್ಕಿ ನೆತ್ತಿ ಓಕೆ ഞാൻ ദേശ ಎಕಡೆ ತೂನಗನೆ ഞാൻ ಎನ್ನಿ ದುಮ್ ತೂತಂದು ಇನ್ನಿತ ಸ್ಕ್ರಿಪ್ಟ್ ನಿಕಲ್ನ ಸಾಧಾರಣ ഞാൻ ಆತ ಎಡ್ಡೆನ್ ಬಂದ್ಬುಜ್ಜಿ ಮಾತ್ರ ನಿಕಲ್ನ ಆ್ಯಕ್ಟಿಂಗ್ ನಿಕಲ್ ಡೈಲಾಗ್ ಪೂರ ವಾಸ್ ವೆರಿ ಗುಡ್ ಅವಂಗೆ ಲೈಕ್ ಆಂಡ್ ಮಾತ್ರ ಸ್ಕ್ರಿಪ್ಟ್ ವೀಕ್ ಇತ್ತುಂಡು ಇನ್ನ ಲೆಕ್ಕ ಕೊಡ್ಬೇಕು ಪಂಚಸ್ಲ ಭಾರಿ ಕಮ್ಮಿ ಇತ್ತು ನನಗೆ ಪಂಚಸ್ ಕಂಟಿನ್ಯೂಸ್ ಇತ್ತುಂಡು ಮತ್ತು ಆ ಸ್ಟ್ರಾಂಗ್ ಪಂಚಸ್ ತೆಲ್ಕೆ ಲೆಕ್ಕ ಬರ್ಪಿನ ಇಂಕ ಚೋಜ್ಜೆ ಇಂಕ ಮಾತ್ರ ಸೊ ಐ ಥಿಂಕ್ ನಿಕುಲು ಒಂಚೂರು ಸ್ಕ್ರಿಪ್ಟೆಡ್ ಏತು ತುಂಬ ಪ್ರಾಕ್ಟೀಸ್ ಮಾಡಿದೆ ನಿಕುಲು ಒಂದೇನು ಒಂಜಿ ವಾರ ಒಂಜಿ ವಾರ ಆತೆ ಅವೇ ಅಂತ ತೂಬೆ ಸುಮಾರು ಜನ ನಿಕುಲು ಬಲ್ಲೆ ತೆಲ್ಪಲ್ಲಿಗೆ ಆತ ಬೋಡಿತ ಟೈಮ್ ಕೊರ್ಪಿಚ್ಚಾರು ಐಟ್ ಪಕ್ಕ ಪರ್ಫಾರ್ಮೆನ್ಸ್ ಬಿದೆ ಲ್ಯಾಕ್ ಅದು ಬರ್ಪುಚ್ಚಿ ನಮ್ಮ ಈ ಸರ್ತಿ 15 ಗ್ಯಾಪ್ ಕೊಡ್ತಾನೆ ನಿಕಲು 15 ದಿನ ಪ್ರಾಕ್ಟೀಸ್ ಅಂದ್ಬಿಡೋದು ಅವು ನಿಕಲು ಈತ ಒಂಜಿ ಮಲ್ಲ ಸ್ಟೇಜ್ ಉಂಡು ಅವನು ನಿಕಲು ಒಂಜಿ ಲೈಟ್ಲಿ ಇತ್ತಂದು ನಿಕಲು ನಿಕ್ಕು ಪೂರ ಒಂಜಿ 15-20 ದಿನದ ಪ್ರಾಕ್ಟೀಸ್ ಮಂತದ್ದು ರಿಹರ್ಸಲ್ ಮಂತದ್ದು ಜನಗಳ ಎದುರು ಕುಲ್ಲದು ಕೇನದು ಎಂಚೆ ಅಂಡು ಬರೋ ಕೇನುಂಟು ಒಂದು ಸ್ಕ್ರಿಪ್ಟ್ ಬರ್ತದು ಒಂಜಿ ವಾರ ಆಪಿನ ಒಂದು ಸ್ಟೇಜ್ ಹತ್ತೊಂದು ಸೊ ಓವರಾಲ್ ಓಕೆ ಆ್ಯಕ್ಟ್ ನಿಕಲ್ನ ಟ್ಯಾಲೆಂಟ್ ಉಂಡು ನಿಂಗೆ ತೋಜು ನಿಂಗೆ ಎಸ್ಪೆಷಲಿ ಈತಾನೆ ನರೇಂದ್ರ ಈ ಕಡೆ ಒಂಜಿ ಇರ ಸುರುಟೆ ಬನ್ನಾಗ ಒಂಜಿ ಟ್ರಯಲ್ ಮೆತ್ತು ಬನ್ನಾಗನ ನಾನು ಎನ್ನೆ ಇರೊಂಜಿ ಎಡ್ಡೆ ಆ್ಯಕ್ಟರ್ ಅಂದು ಸೊ ಅವ್ದು ನಿಂಗೆ ತೋಜು ನಿಂಗೆ ಅದು ಇರ ಆ್ಯಕ್ಟಿಂಗ್ಲ ನೆಟ್ ಮನ್ಪರ ಅಕುಲು ವರ್ಷಲ ಮುಂಬೈ ಬರೋ ಪೋಪೇರು ವಿಜಯ ಕಲಾವಿದರ ಕಿನುಗಳು ಅಂದೆ ಅವೇ ಇರೊಂಚೂರು ಟೈಮ್ ದಿತ್ತು ನೋಡಿದೆ ಗೊತ್ತು ನೆಟ್ ಈ ರೈಸ್ ಅಡ ಒಂಚೂರು ರೈಸನ್ನಾಗ ಅವು ಇಡೀ ವರ್ಲ್ಡ್ ಫೇಮಸ್ ಆಪರ್ ಬಾಕಿ ಭಾರಿ ಮುಖ್ಯ ಒಂಚೂರು ನಂಗೆ ಟೈಮ್ ಕೊಡ್ದು ಸ್ಕ್ರಿಪ್ಟ್ ಪಾಡ್ದು ಇದು ಒಂಚೂರು ಜೋಕ್ಸ್ ಪಾಡ್ನ ಇತ್ತದ ಕಾಲ ವಾಟ್ಸಪ್ ನಮ್ಮ ಮೊಬೈಲ್ ಏತ್ ಜೋಕ್ಸ್ ಬರ್ಪು ಗೊತ್ತನೆ ಐಟ್ ಒಂಜಿ 4 ಪಿಕಪ್ ಮಂತಲ್ಲ ಒಂಜಿ 4 ಜೋಕ್ಸ್ಲ ಲಾಯ್ಕ್ ಇತ್ತಲ್ಲ ಐಟ್ ಒಂದು ಜನಕ್ಲಿಗೆ ಒಂಜಿ ತೂವರೆ ಸ್ಟಾಫ್ ಉಂಡು ಸೊ ಇದಕ್ಕೆ ಎಕ್ಸ್ಪೀರಿಯನ್ಸ್ಲ ಉಂಡು ಅದಕ್ಕೆ ಒಂಚೂರು ಸ್ಕಾಲರ್ಡ್ ಎಕ್ಸ್ಪೀರಿಯನ್ಸ್ ಮಾಡ್ತಾರೆ ಒಂಚೂರು ಕಾನ್ಸಂಟ್ರೇಟ್ ಪ್ಲೇ ಪ್ಲೀಸ್ ಓಕೆ ಐ ವಿಶ್ ಯು ಆಲ್ ದ ಬೆಸ್ಟ್ ಆ್ಯಂಡ್ ಥ್ಯಾಂಕ್ ಯು ಆ್ಯಂಡ್ ವೆಲ್ಕಮ್ ಒನ್ಸ್ ಅಗೇನ್ ಥ್ಯಾಂಕ್ ಯು ಸಲ್ಮಲ್ ವಿಜಯಣ್ಣ ಇತ್ತ ಡಾಕ್ಟರ್ ಶಿವಶರಣ್ ಶೆಟ್ರು ಸಾಯಿ ಕಲಾವಿದರು ಪರ್ಫಾರ್ಮೆನ್ಸ್ ವಿಷಯ ಪಾತಿರ್ರೆಜಿ 3 ಜನಕ್ಕೂ ನನ್ನ ಪರ್ಫಾರ್ಮೆನ್ಸ್ ಭಾರಿ ಶೋಕ ಆಯ್ತು ದಯೇಶ್ನ ಪರ್ಫಾರ್ಮೆನ್ಸ್ ಪೊಯ್ಸತ್ತೆ ತೂತ ಎಂಕಲು ಅವೇ ಚಿತ್ತರಂಜನೆಲ್ಲ ನರೇಂದ್ರನೆಲ್ಲ ಒಂದು ಪೊಸಾತ್ ತೂಪಿನಿ ಮಾತ್ರ 3 ಜನಕ್ಕಲ್ಲ ಪರ್ಫಾರ್ಮೆನ್ಸ್ ಫಸ್ಟ್ ಕ್ಲಾಸ್ ಪರ್ಫಾರ್ಮೆನ್ಸ್ ಮ್ಯೂಸಿಕ್ಲ ಎಡ್ಡೆ ಬೈದದೆ ಬೊಡಿತಿನಾತ್ ಸಪೋರ್ಟ್ ತಿಕ್ಕದನ್ ನೀಕ್ಲೆಗ್ ಮ್ಯೂಸಿಕ್ ಇರಲ್ಲ
ಒಂಚೂರು ಟೈಮಿಂಗ್ ತತ್ತದ ನಿಖಲ್ನ ಮ್ಯೂಸಿಕ್ ನೆಕ್ಕಲ ಒಂಚೂರು ಸಿಂಕನೈಸೇಷನ್ ಒಂಚೂರು ತತ್ತದನ್ನು ಬೊಕ್ಕೊಂಚೂರು ಡಯಲಾಗ್ ಒಂಚೂರು ರಡ್ಡು ಮುಜ್ಜಿ ಓವರ್ಲ್ಯಾಪ್ ಆಂಡ್ ಎಂಕ್ ಒರಿಯೆ ಅಮ್ಮೇರು ಉಪ್ಪುನು ಎಂಕಲ ಅವು ಎಂಕಲ ಪನ್ನೋಡು ತುಂಬು ನೆಕ್ಸ್ಟ್ ಡಯಲಾಗ್ ಸ್ಟಾರ್ಟ್ ಆದಾಣ ಅಂಚ ಒಂಚೂರು ಟೈಮಿಂಗ್ ತತ್ತಬೋತುಂಡು ಮಾತ್ರ ಓವರ್ ಆಲ್ ಪನ್ಪಿನಾಂಡ ದಿಸ್ ವಾಸ್ ಪರ್ಫಾರ್ಮೆನ್ಸ್ ವೈಸ್ ಇಟ್ ವಾಸ್ ಗುಡ್ ಆಂಡ್ ವಿಜಯಣ್ಣ ಪಂಡಿ ಲೆಕ್ಕನೆ ಸ್ಕ್ರಿಪ್ಟ್ ಒಂಚೂರು ವೀಕ್ ಇತ್ತನ್ನು ಅವು ಪ್ರತಿ ಸರ್ತಿ ಬಲೆ ತೆಲಿಪಾಲೆ ಪೊಸತ್ತು ಒಂಜಿ ಎಪಿಸೋಡ್ ಒಂಜಿ ಸೀಸನ್ ಬಂದಾಗ ಜನಕುಲು ಮೆಚೂರ್ ಆಪೇರು ದೇ ಎಕ್ಸ್ಪೆಕ್ಟ್ ಸಮಥಿಂಗ್ ಮೋರ್ ಪೋಯಿ ಸರ್ತಿರ್ದು ಈ ಸರ್ತಿ ನಮ್ಮ ಒಂಚೂರು ಇಜಿಂಡ ತೆಲ್ಪುಜೇರು ಜನ ತೆಲ್ಪುಡಾಂಡ ಎಂಕಲು ಪೋಯಿ ಸರ್ತಿರ್ದು ಈ ಸರ್ತಿ ಎಂಕುಲು ಬೆಟರ್ ಮನ್ಪುಡ ಅಪ್ಪನ ಐಕ ಹತ್ರ ಪನ್ಪಿನ ಒಂಜಿ ಸ್ಕ್ರಿಪ್ಟ್ ಇರ್ದು ನಿಖಲ್ನ ಪರ್ಫಾರ್ಮೆನ್ಸ್ ನಿಕ್ಲೆ ಕೆಪಾಸಿಟಿ ಉಂಡು ಸ್ಕ್ರಿಪ್ಟ್ ಒಂಚೂರು ನಿಖಲು ಎಡ್ಡೆ ಮನ್ಪಲಿದೆ ಐ ಪಂಡ ನಿಟ್ಟು ಕೆಲವು ಜೋಕ್ಸ್ ಇತ್ತನ್ನು ಮಾತ್ರ ಅವು ಜನಕುಲು ತೆಲ್ಪುನಂಚಿನ ಜೋಕ್ಸ್ ಇಚ್ಚಿ ಆತ ಒಂಚೂರು ಜೋರ್ದು ಒಂಚೂರು ಜೋಕ್ಸ್ ಬತ್ತಂಡ ಜನಕುಲು ತೆಲ್ಪು ಲೆಕ್ಕ ಬತ್ತಂಡ ಪಂಡ ನಿಕ್ಲಿಗೆ ಐಕ್ ತಕ್ಕ ನಿಕ್ಲ ಪರ್ಫಾರ್ಮೆನ್ಸ್ ಉಂಡು ಪರ್ಫಾರ್ಮೆನ್ಸ್ ನಿಕ್ಲ ಆಟೋಮ್ಯಾಟಿಕ್ ಬರ್ಪುಂಡು ನಿಕ್ಲ ಮೂರು ಜನಕ್ಲ ಡಿ ಆರ್ ವೆರಿ ಗುಡ್ ಪರ್ಫಾರ್ಮೆನ್ಸ್ ಸ್ಕ್ರಿಪ್ಟ್ ಗಟ್ಟಿ ಇಪ್ಪೋಡು ಆತೆ ಜೋಕ್ಸ್ಲ ಒಂಚೂರು ಯಾರು ಪಂಚಸ್ಲ ಒಂಚೂರು ಕ್ವಾಲಿಟಿ ಆಫ್ ದ ಪಂಚಸ್ ಶುಡ್ ಬಿ ಗುಡ್ ಒಂಜಿ ಸೆಕೆಂಡ್ ನಂಬರ್ ಆಫ್ ಪಂಚಸ್ ಶುಡ್ ಇನ್ಕ್ರೀಸ್ ಎನಿವೆ ನಿಖಲ್ನ ಫಸ್ಟ್ ರೌಂಡ್ ಇಟ್ ವಾಸ್ ಗುಡ್ ಇನಫ್ ಫಾರ್ ದ ಫಸ್ಟ್ ರೌಂಡ್ ನೆಕ್ಸ್ಟ್ ರೌಂಡ್ ಐ ಎಕ್ಸ್ಪೆಕ್ಟ್ ಪರ್ಫಾರ್ಮೆನ್ಸ್ ಇಂಚೆನೆ ಇತ್ತನಲ್ಲ ಮಲ್ಲೇಜಿ ನೆಡ್ತೆ ಎಡ್ಡೆ ಎತ್ತನೆ ಬೊಕ್ಕಲ ಎಡ್ಡೆ ಮಾತ್ರ ಸ್ಕ್ರಿಪ್ಟ್ ಪ್ಲೀಸ್ ಮೇಕ್ ಇಟ್ ಮಚ್ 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 ಬೆಟರ್ ದೆನ್ ದಿಸ್ ಥ್ಯಾಂಕ್ ಯು ಸೊಲ್ಮೆಲು ನಯನ എനിക്ക് ഈ തല ಅಂಡರ್ಸ್ಟ್ಯಾಂಡ್ ಆತಜಿ ಅರ್ಥ ಆತಜಿ ಸಾರಿ ಒಂದೇ എനിക്ക് ಅಲ್ಲಿ ಟ್ರಾನ್ಸ್ಲೇಟ್ ಮಪ್ಪೊಂದಿತ್ತ ಒಂದೇ ಗೊತ್ತಾಂಡು like it was little, the small things were a little funny, and even they don't speak Tulu or they don't understand Tulu, but they understood those bits and pieces, so it was really sweet and nice. Yeah, like that said, I agree, the performance in your acting was really good. It's just that maybe you just have to work on your punches. I mean, I don't understand much, but whatever I understood, the punches were like a little of them were funny, but some of them I just missed. But yeah, that's all I understood. ಸೊಲ್ಮೆಲು ಸಾಯಿ ಕಲಾವಿದರು ನಿಖಲೆ ಒಂಜಿ ಪಾತ್ರ ಮಾತಾಡ್ತಾನೆ ನಯನ ವಿಜಯನಾಥ್ ಶೆಟ್ರು ಅಮೇರಿಕಡ್ ಕಲ್ತೊಂದಲ್ಲೇರು ಸಿನಿಮಾ ಮಲ್ಪನೆತ್ತ ಬಗೆಟೆ ಕಲ್ತೊಂದಲ್ಲೇರು ಅಮೇರಿಕಾದ ಒಂಜಿ ಎಡ್ಡೆ ಪಾತ್ರ ತೀಕಿಲೆ ಕಾಂಡು ಸೊಲ್ಮೆಲು ಮಾತೆರೆಗ್ಲ ಸೊಲ್ಮೆಲು ಪನೊಂದು ಅಭಿನಮಲ್ ದಿನ ಸಾಯಿ ಕಲಾವಿದರೆಗ್ಲ ಸೊಲ್ಮೆಲು ಪನೊಂದು ನಮ್ಮ ಪ್ರಾಯೋಜಕರೆಗ್ಲ ಒತ್ತು ಪ್ರಾಯೋಜಕರೆಗ್ಲ ಸೊಲ್ಮೆಲು ಪನೊಂದು ಇನಿತ ಹೇಗಿರ್ದಾಗಪ್ಪ ಸೊಲ್ಮೆಲು ಬಲೆ ತಲಿ ಪಾಲೆ